ಸಿನೆಮೋತ್ಸವ, ತುಳು ಸಿನೆಮೋತ್ಸವ. ಮಾತರೆಲ್ಲ ನಮಸ್ಕಾರ. ಒಂಜಿ ಬಾರಿ ಮುಖ್ಯವಾದ ವಿಚಾರ, ಇದೇ ಜನವರಿ 31ನೇ ತಾರೀಕು ತುಳು ಸಿನಿಮೋತ್ಸವ ಫೋರಂ ಮಾಲ್ ಬರೋದುಂಡು. ಯಾನ್ಲ ಬರ್ಪೆ ನಿಖುಲ ಬರೋದಿಲ್ಲ ರತೆ. ತುಳು ಸಿನಿಮೋತ್ಸವ 31ನೇ ಜನವರಿ 2015 ಶನಿವಾರ ಸಂಜೆ 5 ಗಂಟೆಗೆ ನಿಮ್ಮ ಮಂಗಳೂರಿನ ಫೋರಂ ಪಿಜ್ಜಾ ಮಾಲ್ನಲ್ಲಿ. ತುಳುನಾಡ ಸಂಭ್ರಮ ಈ ಕಲೆತ ಸಂಗಮ, ಕಲೆಕಾದು ಪೊಣಿಪೂನ ತುಳುವೇರೆ ಸಂಗಮ, ಕಲೆಕಾದು ನೆಲೆಕಾದು ಈ ನಾಡು ನುಡಿಕಾದು ಬೆನ್ಪಿನ್ನಕ್ಕಲಿನ ಉತ್ಸವ ಸಿನೆಮೋತ್ಸವ, ತುಳು ಸಿನೆಮೋತ್ಸವ, ಸಿನೆಮೋತ್ಸವ, ತುಳು ಸಿನೆಮೋತ್ಸವ.